ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಎಂಚ ಉಲ್ಲಾರ್ ಮಾತೆಲ್ಲ ಹುಷಾರುಲ್ಲಾರ್ ಪಂದೇನೊಂದುಲ್ಲೆ. ಸೊ ಇನ್ನಿತ ವ್ಲಾಗ್ ಇಡ್ಯಾನ್ ಲವ್ ಮ್ಯಾರೇಜ್ ಅಂಚನೆ ಅರೇಂಜ್ ಮಲ್ಪುನ ಸರಿಯಾ ಅಥವಾ ಅರೇಂಜ್ ಮ್ಯಾರೇಜ್ ಆಪುನ ಸರಿಯಾ ಪನ್ನೊಂದು ಕೆಲವೊಂಜಿ ಟಿಪ್ಸನ್ನು ಕೆಲವು ಜನಕ್ಕೆ ಕೊರ್ರೆ ಇಷ್ಟ ಮಲ್ಪುವೆ. ಸೊ ಪ್ರೀವಿಯಸ್ ವ್ಲಾಗ್ಡ್ ಪಾಡ್ದಿತ್ತೆ ಲವ್ ಮ್ಯಾರೇಜ್ ಲವ್ ಸ್ಟೋರಿ ವ್ಲಾಗ್ಸ್ ಇಂಚನೆ ಪೂರ ಪ್ರೀವಿಯಸ್ ವ್ಲಾಗ್ಡ್ ಪಾಡ್ದಿತ್ತ. ಕೆಲವು ಜನ ಇಂಕ ಕೇಂದಿರು ಆಕ ಈತ್ ಪೂರ ಪಂಡರ್ ಲವ್ ಮ್ಯಾರೇಜ್ದ ಬಗ್ಗೆ ಈತ್ ಪೂರ ಎಕ್ಸ್ಪೀರಿಯನ್ಸ್ ಇದೆಗೊಂಡು. ಸೊ ಇರ್ನ ಲೆಕ್ಕಡ್ ಇತ್ತ ಪನ್ಲೆ ಲವ್ ಮ್ಯಾರೇಜ್ ಆಪುನ ಸರಿಯಾ ಅಥವಾ ಅರೇಂಜ್ ಮ್ಯಾರೇಜ್ ಆಪುನ ಸರಿಯಾ ಅಂದಿತ್ತೇರು ಫ್ಯಾಬ್ಯುಲಸ್ ಆಯ್ನ ಒಂಜಿ ಕ್ವಶನ್ ಕೇಂಡೇರ ಮಸ್ತ್ ಖುಷಿ ಆಂಡ್. ಸೊ ಐಕ ಅದು ಆನ್ಸರ್ ಮಲ್ಪೊಡು ಪಂತೀನಿ ಪೋಯ್ದೆಯಾನ್. ಸೊ ಅಂಚನೆ ಕೆಲವು ಜನ ಮಸ್ತ್ ಕನ್ಫ್ಯೂಷನ್ ಇಪ್ಪರೆ ಲೈಫ್ಡ್ ಲವ್ ಮ್ಯಾರೇಜ್ ಆಪುನ ಸರಿಯಾ ಅಥವಾ ಅರೇಂಜ್ ಮ್ಯಾರೇಜ್ ಸರಿಯಾ ಆಪುನ ಅಥವಾ ಲವ್ ಮ್ಯಾರೇಜ್ ಆಂಡ ಎಂಕುಲು ಎಂಚ ಇಲ್ಲಾಡು ಒಪ್ಪಿಸೋನ ಒಪ್ಪುವೆರ ಇಜ್ಜ ಅಂಚ ಇಂಚ ಪಂದು ಕೆಲವು ಜನಕ್ಕೆ ಮಸ್ತ್ ಜನ ಕನ್ಫ್ಯೂಷನ್ ಇಪ್ಪೇರು. ಅಂಚಿತ್ ನಗಲ್ನ ಕನ್ಫ್ಯೂಷನ್ಗೆ ಒಂಜಿ ಮುಕ್ತಿ ಕೊರೋಡತ ಅಂಚನೆ ಅಕ್ಲಿಗೆ ಒಂಜಿ ಹೆಲ್ಪ್ ಮಲ್ಪನ ಅಂಚ ಜನ ಬೋಡತ ಇತ್ತೆ ಅಂಕುಲ್ ಅಂಚಿನ ಪರಿಸ್ಥಿತಿ ಇಪ್ಪುನಾಗ ನಮಗೆ ಹೇರ್ಲ ಹೆಲ್ಪಿಗೆ ಬೈಜೇರು ನಿಗಲ ಏತೆ ಬೆಸ್ಟ್ ಫ್ರೆಂಡ್ಸ್ ಇಪ್ಪಡು ಅಥವಾ ಏತೆ ಮಸ್ತ್ ಕ್ಲೋಸ್ ನಿಗಲ ನೊಟ್ಟಿಗೆ ಇಪ್ಪಡು ಅಕಲ್ನೊಟ್ಟಿಗೆ ಏತೆ ಶೇರ್ ಮಂತೊಂದಿತ್ತನಲ್ಲ ನಮನ ಬೇನೆ ನಮನೆ ತಿನ್ನೋಡು ಅಂದತ್ತ. ಸೊ ಐಕದು ಇನಿತ್ತ ಅಕಲ್ನೊಟ್ಟಿಗೂ ಯಾನ್ಲ ಉಲ್ಲೆ ಅಗಲ್ನ ಫೀಲಿಂಗ್ಸ್ ಎಂಕಲ ಅರ್ಥ ಆಪುಂಡು ಪಂದು ಇನ್ನಿತ ವ್ಲಾಗನ್ನು ಸ್ಟಾರ್ಟ್ ಮಲ್ಪೊಡೊಂದು ಬೈದೆ. ಸೊ ಎನ್ನ ಕೆಲವೊಂಜಿ ಟಿಪ್ಸ್ ಅಂಚನೆ ಯಾನ್ ಇನ್ನಿತ ವ್ಲಾಗ್ಡ್ ಕೆಲವೊಂಜಿ ಪಾತೆರ ನಿಗ್ಲಿಗೆ ಇಷ್ಟ ಆಪುಂಡು ಪಂದು ಅಂಚನೆ ನಿಗ್ಲೆಗ್ಲ ಹೆಲ್ಪ್ ಆವು ಲೈಫ್ಡ್ ಪಣ್ಣೊಂದು ಇನ್ನಿತ ವ್ಲಾಗನ್ನು ಸ್ಟಾರ್ಟ್ ಮಲ್ಪೊಡಕ್ಕೆ ಬೈದೆ. ಇಂಥ ವ್ಲಾಗನ್ನು ಸ್ಟಾರ್ಟ್ ಮಲ್ಪುಗನ ಲೆಟ್ಸ್ ಗೋ. ಇತ್ತೆ ಲವ್ ಮ್ಯಾರೇಜ್ ಆಪ್ನಕ್ಲಿಗೆ ಏನು ಕೆಲವೊಂಜಿ ಟಿಪ್ಸ್ ಅಂಚನೆ ಡಿಸ್ಕಷನ್ ಮಲ್ಪೊಡು ಪಂದು ಬೈದೆ. ಇತ್ತ ಲವ್ ಮ್ಯಾರೇಜ್ ಆಪುನಕ್ಲಿಗೆ ಫಸ್ಟ್ ಟಿಪ್ಸ್ ಏನ ಕೊರ್ರೆ ಇಷ್ಟ ಮಲ್ಪೆ ಪಂಡ ಇತ್ತ ನಿಗಲ್ಲ ಲವ್ ಮಲ್ಪುನ ಆಣಿಪ್ಪೇತ ಆಯ್ ಫಸ್ಟ್ ಸೆಟ್ಲೆಡ ಪಂದು ತೂವೊನ್ಲೆ ದಾಯಕ್ ಪಂಡ ಸೆಟ್ಲೆಡ್ ಪಂಡ ದುಡ್ಡು ಕಾಸು ಕಾರು ಉಂದತ್ತು ನಮ್ಮ ದುಂಬಗ್ ಆಯ್ ಎಂಕ್ಲಿನ ಎಡ್ಡೆಡ್ ತೂವಂಬೆನ ಅಥವಾ ದಾದಲ ಇಪ್ಪಂದ ಪರಿಸ್ಥಿತಿ ನಮ್ಮ ಪೂರಲ ಬುಡ್ದು ಆಯ್ನೊಟ್ಟಿಗೆ ಪೋದಿಪ್ಪುವ ಅಂಚಿತ್ನ ಪೊರ್ತುಗು ನಮ್ಮ ಆಯ್ ಎಂಕ್ಲಿನ ಎಡ್ಡೆಡ್ ತೂವಂಬೆನ ಆಯ್ಗೆ ಅಂಚಿತ್ನ ಕೆಪಾಸಿಟಿ ಉಂಡ ಫಸ್ಟ್ಗೆ ಅವೇನು ತೆರಿಯೋನ್ಲಿ ಕೆಪಾಸಿಟಿ ಫಸ್ಟ್ ಮೇನ್ ಒಂಜಿ ಆಣಗ ಅಂಚಿತ್ನ ಕೆಪಾಸಿಟಿ ಆಯ್ಗುಂಡ ಫಸ್ಟ್ ತೂವೊನ್ಲೆ. ಸೊ ಸೆಕೆಂಡ್ ಪಾಯಿಂಟ್ ಏನಿಲ್ಲ ಸೆಟ್ಲ್ ಆದಿಪ್ಪೋಡು ಆಯ್ ಲೈಫ್ಡ್ ಸೆಟ್ಲ್ ಏನ ಪಂಡ ದುಡ್ಡು ಕಾರು ಉಂದು ಪಂಡ ತಾವು ಮತ್ತು ಅತ್ತು ಆಯ್ ಸೆಟ್ಲ್ಡ್ ಆದಿಪ್ಪು ಪಂಡ ಎಂಚ ಪಂಡ ಆಯ್ಗೆ ಒಂಜಿ ಬೇಲೆ ಇಪ್ಪಡು ದಾಸ್ತಿ ಬುಡ್ಚಿ ದಾದಲ ಬುಡ್ಚಿ ಆಯ್ಗೆ ಫಸ್ಟ್ಗೆ ಬೇಲೆ ಇಪ್ಪಡು ಬೇಲೆ ಇಪ್ಪನ್ನ ಪರಿಸ್ಥಿತಿದ ಮಸ್ತ್ ಭಂಗ ಆಪುಡು. ಸೊ ಇದು ಎಕ್ಸಾಂಪಲ್ ಪತ್ತೊನ್ಲೆ ಎಂಕಲ್ನೇ ಸ್ಟೋರಿ ಲವ್ ಮ್ಯಾರೇಜ್ ಸ್ಟೋರಿ ಮತ್ತು ನಿಂಗಲ್ ಕೇಂಡರ್ ಅಪಾಗ ನಮ್ಮ 2 ಜನಲ ಲೈಫ್ಡ್ ಸೆಟ್ಲ್ ಇಜ್ಜ ದುಮಗೆ ಎಂಚ ನಮ್ಮ ಲೈಫ್ ಲೀಡ್ ಮಲ್ಪುನ ಒಂಜಿ ದುಡ್ಡು ಕಾಸು ಪಂದು ಇತ್ತ ಮಸ್ತ್ ಇಂಪಾರ್ಟೆಂಟ್ ಆತ ನಮ್ಮಲ ಲೈಫ್ಗು ಫುಡ್ಡು ಗಾವಡ್ ಒಂಜಿ ನುಪ್ಪು ತಿಂಡ್ರೆ ಗಾವಂಡ ನಮ್ಮ ಬೇನೋಡತ ದುಡ್ಡು ಬೋಡತ ನಮಕ್ ಅಂಚಿತ್ನ ಟೈಮ್ಡ್ ನಮ್ಮಡ ದುಡ್ಡೇ ಇಜ್ಜಿಂಡ ಅಥವಾ ಆಣ್ ಸೆಟ್ಲೇ ಇಜ್ಜಿಂಡ ಇಲ್ಲಡ್ಕೊಲ್ಲುದು ನಮ್ಮ ಪೂರ ಟೈಮ್ ಪಾಸ್ ಮಂತಂದಿತ್ತಲ್ಲ ಆಪುಂಡ ದುಮ್ಮಗ್ ಲೈಫ್ ಲೀಡ್ ಆಪುಂಡ ಇಜ್ಜತ ಅಂಚಿತ್ನ ಪೊರ್ತುಗು ಫಸ್ಟ್ಗೆ ನಿಗಲ್ ಆಣಾಗ ಸೆಟ್ಲೆಡ್ ಉಲ್ಲೆನ ಇಜ್ಜ ಅವು ಫಸ್ಟ್ಗೆ ತೂವನ್ಲೆ ನಿಗಲ್ ಸೆಟ್ಲೆಡ್ ಇಜ್ಜಿನಲ್ಲ ಮಲ್ಲೇಜಿ ಗರ್ಲ್ಸ್ ಸೆಟ್ಲೆಡ್ ಇಜ್ಜಿನಲ್ಲ ಇಟ್ಸ್ ಓಕೆ ನಡಪುಂದು ದಯಕ್ ಬಂಡ ಆಣ್ ಫಸ್ಟ್ಗೆ ಒಂಜಿ ದೋಣಿ ಮುನ್ನಡಿ ಸಾವಿರ ಕಾರಣ ಏರ್ ಪಂಡ ಒಂಜಿ ಆಣ್ ಆಯ್ಗೆ ಮಾತ್ರ ದೋಣಿ ಮುನ್ನಡಿ ಸಾಂಡ ಇಡೀ ದೋಣಿ ದುಂಪೋರಕ್ಕೆ ಸಾಧ್ಯ ಐಕ್ಕೆ ಅದು ಯಾನ್ ಪನ್ಪುನ ಒಂಜಿ ಇಲ್ಲು ದುಂಬಗ್ ನಡಪೊಡು ಇತ್ತಂಡ ಐಕ್ ಒಂಜಿ ಆಣ ಮೇನ್ ಆಯ್ ಆಣ್ ಬೆಂತದು ಕಾಸು ಕನ್ನಡ ಮಾತ್ರ ಇಲ್ಲು ಸೆಟ್ಲ್ ಅವರ ಅಂಚನೆ ಇಲ್ಲು ದುಂಪುವರೆಗೆ ಸಾಧ್ಯ ಅಂದಾತ. ಸೊ ಅವಾಯ್ ಬೊಕ್ಕ ಫಸ್ಟ್ ಆಣ್ ಸೆಟ್ಲೆಡ್ ಉಲ್ಲೆನ ಇಜ್ಜತು ಓನ್ಲೆ ಅಂಚನೆ ಆಣದ ಕೆಪಾಸಿಟಿ ಗುಣ ಎಂಚೊಂಡು ಅವೇನು ಫಸ್ಟ್ಗೆ ತಿವೊನ್ಲೆ ಬೊಕ್ಕೊಂಜಿ ಮುಜಿನದ ಪಾಯಿಂಟ್ ಏನ ಪಂಡ ನಿಗಲ್ನ ಆಣ್ ಫಸ್ಟ್ಗೆ ಏತ ಕೆಲವು ಜನ ಇಂಚ ಪಂಡ ಕಣ್ಣು ಮುಚ್ಚಿದ್ ನಂಬುದು ಬಿಡ್ಪೇರು ಆಣಾನ ಓ 2 ದಿನ ಶೋಕ್ ಮಂತದ್ದು ಪೊರ್ಲೋಡು ಪಾತಂಡ ಆಂಡ್ ಆಯ್ನೆಯನ್ನ ಪ್ರಪಂಚ ಆಯ್ನೆಯನ್ನ ಜೀವ ಅವೇನು ಬುಡ್ದು ಬೇತದ ಆಲ ಇಜ್ಜಿ ಹಾಕ್ಲಿ 2 ದಿನ ಎಡ್ಡೆಡ್ ಪಾತೀರಿನ ಆಂಡ್ ಇತ್ತದ ಕಾಲಡ್ ಎಂಚ ಪಂಡ ಪೂರ ಲವ್ ರೊಮ್ಯಾನ್ಸ್ಡೇ ನಡಪುನು. ಸೊ ಎನ್ ಒಂಜಿ ಪಾತ್ರೆ ನಿಕ್ಲಿಗೆ ಓಪನ್ ಆದ ಒಂಜಿ ಪಾತ್ರೆ ಇಷ್ಟ ಮಲ್ಪುನು ಏನ ಪಂಡ ನಿಗ್ಲ ಆಣ ನಿಜವಾದ ನಿಗ್ಲೇನು ಇಷ್ಟ ಮಲ್ಪುವೆಂದು ನಾಂಡ ಒಂಜಿ ನಿಗ್ಲಡ ಏನಲ್ಲ ಎಕ್ಸ್ಪೆಕ್ಟ್ ಮಲ್ಪುಜೆ ಅಂಚನೆ ಆ ನಿಗ್ಲಿನ ಪರ್ಮಿಷನ್ ಇಜ್ಜಂದೆ ಒಂಜಿ ವಸ್ತುಲ ನಿಗ್ಲಿನ ದಾದಲ ಮುಟ್ಟುಜಿ. ಸೊ ಇಂದೇನು ಏನು ಓಪನ್ ಆದ ಪಂದ್ರ ಕಾರಣದಾದ ಪಂಡ ನಿಗ್ಲ ಆಣ ನಿಗ್ಲಿಂಗ್ ನಿಜ್ಜಲ ಮನಸಾರೆ ಪ್ರೀತಿ ಮಲ್ಪುನು ಅಂದಂಡ ಒಂದು ಆಣ್ ಫಾಲೋ ಮಲ್ತೊಂದು ಬರ್ಪೆ. ಸೊ ಒಂದೇನು ಫಸ್ಟ್ಗೆ ನಿಗಲು ತೆರಿಯೋನ್ಲೆ
ಓಕೆನಾ ಅಂಚ ಉಂದೇನು ಫಸ್ಟ್ಗೆ ನಿಗಲ್ ತೆರಿಯೊಂದು ಲವ್ ಮಲ್ಪಲೆ ಓಕೆನಾ ಯಾ ಪನ್ಪುನ ಅಂದ ಹತ್ತ ಪಂದ್ ಲವ್ ಮಲ್ತದ ಇಪ್ಪು ನಗಲಿ ಎಂಕ ಕಮೆಂಟ್ ಮಲ್ಪಲೆ ಯಾ ಪನ್ಪುನ ಸುಳ್ಳುಂದು ಅಂದಂಡ ಕ್ಷಮೆ ಇಂಕಿಪ್ಪಡ ಅವಾಯಿ ಬೊಕ್ಕೈತೆ ನೆಕ್ಸ್ಟ್ ಒಂದು ಪೂರ ಮೇನ್ ಅದು ನಮ್ಮನ ಒಂಜಿ ಲವ್ ಮಲ್ಪೊಡು ಆಂಡ ಒಂದು ಪೂರ ಕ್ಯಾರೆಕ್ಟರ್ ಒಂಜಿ ಆಣನ ಮೇನ್ ಆದಿಪ್ಪುಂಡು ಅಂಚನೆ ಪೊಣ್ಣುನ ಆಣನ ಮಾತ್ರ ಕೆಪಾಸಿಟಿ ಇಪ್ಪೊಡು ಆಣ ಮಾತ್ರ ಸೆಟ್ಲೆಡ್ ಆಡ್ದಿಪ್ಪುಡು ಅಂಚೆ ಇಂಚ ಪಂದು ಯೋಚನೆ ಮನ್ಪೊಡ್ಚಿ ಪೊಣ್ಣುನ ಕೆಲವೊಂಜಿ ಬಿಹೇವಿಯರ್ಲ ಇಂಪಾರ್ಟೆಂಟ್ ಆಪುಂಡು ಆಣ ಬೆಂದು ತಿನ್ನೋಡು ಒಂದು ಪಂದಿತ್ತಂಡೆ ಇತ್ತ ಪೊಣ್ಣನ ಬಿಹೇವಿಯರ್ಲ ಅಂಚನಿಪ್ಪುಡು ಪೊಣ್ಣು ಎಡ್ಡೆಡಿತ್ತನ ಮಾತ್ರ ಒಂಜಿ ಆಣ ದುಂಬಾಗ ಅಲ್ಲೇನು ಎಡ್ಡೆಡು ತೂವರ ಸಾಧ್ಯ ಇತ್ತ ಕೆಲವು ಜನಕ್ಕೆ ಅಂಚನೆ ಇತ್ತದ ಪ್ರಪಂಚಡ್ ಒಂಜಿ ಮೂಲ್ ಕಾಂಟ್ಯಾಕ್ಟ್ ಇಪ್ಪುಂಡು ಬೊಕೊಂಜಿ ಕಾಂಟ್ಯಾಕ್ಟ್ ಇಪ್ಪುನು ಅಂಚೆ ಇಂಚ ಪುರ ಮಾತ ಇಪ್ಪುಂಡು ಇನಿ ಇಂಬೆ ಲವ್ ಮಲ್ಪುನು ಎಲ್ಲೇ ಬೊಕೊರಿಯನ್ ಲವ್ ಮಲ್ಪುನು ಅಂಚ ಮಾತ ಇಪ್ಪುಂಡು ಕೆಲವು ಪುಣ್ಣುಲೆಗೆ ಜಾಸ್ತಿ ಅಭ್ಯಾಸ ಇಪ್ಪುಂಡು ಅಂಚಿತ್ನಗ್ಲಿಗೆ ಆ ಮುಂಜಿ ಪಾತ್ರೆ ಇಷ್ಟ ಮಲ್ಪುವೆ ನಿಗಲೇನೆ ಬೋಡು ನಿಗಲೇನೆ ನಂಬುದು ಬತ್ತಿಪ್ಪು ನಗ್ಲಿಗೆ ಅಂಚೆ ಏಪಗ್ಲ ಮೋಸ ಮಲ್ಪರ ಪೋರ್ಚಿ ಅದಾಗ ಪಂಡ ಇತ್ತದ ಅಂಜಿ ಎಂಚಿನ ಪಂಡ ಇತ್ತ ಮಸ್ತ್ ನಮ್ಮ ನ್ಯೂಸುಡು ಅಂಚನೆ ಕೆಲವೊಂಜಿ ಪೇಪರ್ಸುಡು ಮಾತ ಓದೊಂದಿಪ್ಪು ಕೆಲವೊಂಜಿ ಮಸ್ತ್ ನ್ಯೂಸ್ ಪೂರ ಬರೋಂದಿಪ್ಪು ನಮಕ್ ಕೆಲವು ಜನ ಪೊಣ್ಣುಲು ಈನ ಮಲ್ಪೇರು ಪಂಡ ಮಸ್ತ್ ಕಣ್ಣು ಮುಚ್ಚಿದ್ದು ನಂಬುದು ಪೋದು ಅಗಲ ಲೈಫ್ನೇ ಹಾಳು ಮಂತೊಂಬೇರು ಕಣ್ಣು ಮುಚ್ಚಿದ್ದು ನಂಬುದು ಪೋದು ಮಸ್ತ್ ಕ್ಲೋಸ್ ಆದು ಪೂರ ಒಟ್ರೇಶಿ ಬಿಹೇವ್ ಮಲ್ಪರ ಸ್ಟಾರ್ಟ್ ಮಲ್ಪೇರು ಅಂಚ ಅದು ಅಗಲ ಲೈಫ್ ಪೂರ ನ್ಯೂಸ್ ಪೇಪರ್ ಅಥವಾ ಪೇಪರ್ ಬರ್ಪುನ ಅಂತ ತೂಪ ಐತೆ ದಾಸ್ತಿ ಓಳ್ಳ ಬೊಡ್ಚಿ ನಮಕ್ ಮುಲ್ಪನೆ ಕಾರ್ಲದ ಬಜಗೋಳಿದ ಅಂಚನೆ ನಮ್ಮನ ಹಿರಿಯಡ್ಕದ ಬೈಲೂರ್ದ ಒಲ್ತನೆ ಅವಡು ನಮ್ಮನೆ ದಾಸಿ ದೂರ ಪನ್ಪುಂಡು ಬೊಡ್ಚಿ ಮುಲ್ತಾಕಲ್ಲಾನೆ ಪಾತೆರ ಪುರ ಸುಮಾರು ನಮಕ್ ಕೇನೋಡು ಬರ್ಪುಂಡು ಕೆಮ್ಮೊರಣಿ ಅಜ್ಜೆ ಕರ್ದಾಲ ಕೆಲವು ಒಂದು ಮೊರಣಿ ಅಜ್ಜೆ ಕರ್ದಲ ಕೆಲವು ಪುರ ನ್ಯೂಸ್ ಮತ್ತು ಅವತ್ತು ನಮಕ್ ಐಕೆ ಪನ್ಪುನ ನಮ್ಮ ಒರಿಯಾಗೆ ಕಾಮೆಂಟ್ ಆದಿಪ್ಪೊಡು ಒಯ್ಯನೆ ಲವ್ ಮಲ್ಪೊಡು ಒರಿಯನೆ ಮದ್ಮೆ ಅವಡು ಬಂದ ಐಕೆ ಪನ್ಪುನ ಸೊ ಅಂಚದು ಉಂದೇನು ಮತ್ತೆ ಪನ್ರೆ ಇಷ್ಟ ಮಲ್ಪದು ಸೊ ಆಣುಲು 4 ದಿನದ ಖುಷಿಗೋಸ್ಕರ ಆಗ್ಲೇನು ಯೂಸ್ ಮಾಡ್ತಿದ್ದ ದಕ್ಕವೇರು ಅಂಚಿತ್ನ ಪ್ರಪಂಚ ಅಂಚಿತ್ನ ಕಾಲ ಒಂದು ಐಕಾದಿ ಯಾನ್ ಪನ್ಪುನು ಯಾನ್ ಪನ್ಪುನ ನಿಕ್ಲಿಗೆ ದಾದಂಡ ಮುಜುಗರ ಅಂಡ ಅಥವಾ ಯಾನ್ ಪನ್ಪುನ ನಿಕ್ಲಿಗೆ ಈನಂಡಲ ಹೆಸಿಟೇಷನ್ ಅಂಡ ಬೇಜಾರ ಅಂಡ ಕ್ಷಮೆ ಮಲ್ಪುಲೆ ಸೊ ಕೆಲವು ಜನಕ್ಕೆ ಒಂದು ಮತ್ತೆ ಹೆಲ್ಪ್ ಆಪುಂಡು ಐಕಾದಿ ಯಾನ್ ಪನ್ಪುನು ನಮ ಅಂಚಿತ್ನ ಏಜಿಡಿಪುನಾಗ ತಪ್ಪು ಮಲ್ದ ಈಜಿನ ಪನ್ಪುಜಿ ಅಂಡ ತಪ್ಪು ಮಲ್ಪುಡ್ದು ಮಸ್ತ್ ಕೇರ್ಫುಲಿ ಆದಿಪ್ಪುಲೆ ವರ ಲೈಫ್ ಹಾಳಾಂಡ ಬೊಕ್ಕಡ ಕುಡರ ಬರ್ರಗ ಸಾಧ್ಯ ಇಜ್ಜಿ ಐಕಾದ ಪನ್ಪುನ ಇಟ್ಲ ಪೊಣ್ಣುಲು ಮಸ್ತ್ ಕೇರ್ಫುಲ್ ಆದಿಪ್ಪುಲಿ ಲವ್ ಮತ್ತ ಮಲ್ಪುನಾಗ ಒಂಚೂರು ತೆರಿಯಿದ್ದು ಆಣೆ ಎಂಚು ಉಲ್ಲೇ ಪಂದು ತೂದು ಬಿಹೇವ್ ಆಗಲ್ನ ಬಿಹೇವಿಯರ್ ಸರಿ ಉಂಡಾವ ತೂದು ಮದ್ಮೇಲೆ ಅನ್ಪನ್ ಕೆಲವು ಜನ ಇಪ್ಪು ಅಕ್ಕ ಆಲ್ರೆಡಿ ನಮ್ಮ ಲವ್ ಮಲ್ತಾ ಆತಂಡ ಎನ್ನ ಆಣ್ಲ ಸರಿ ಉಲ್ಲೆ ಸೆಟ್ಲೇಡ್ ಉಲ್ಲೆ ನಮ್ಮ ಲವ್ ಮ್ಯಾರೇಜ್ ಅವಡುಂದುಲ್ಲ ಸೊ ಎಂಕ್ಲು ಇಲ್ಲಾಡು ಒಪ್ಪುಂದಿಜ್ಜೇರು ದಾದ ಮಲ್ಪುನು ಅಂಚಪುರ ಕೆಲವು ಜನ ಮೈಂಡ್ ಇಪ್ಪುಂಡು ಅಕ್ಲಿ ಕೆಲವೊಂದು ಸಜೆಷನ್ ಕೊರ್ರೆ ಇಷ್ಟ ಮಲ್ಪುವೆ ಏರ್ಲ ಇಪ್ಪಂದು ಲೆಕ್ಕ ಪೋದು ಮದ್ಮೆ ಅವ್ಡ್ಚಿ ಐತ ಫೀಲಿಂಗ್ಸೇ ಬೇತೆ ಮಸ್ತ್ ಬೇಜಾರಾಪುಂಡು ಮನಸ್ಸಿಗೆ ಮಾತ ಇಲ್ಲದಕ್ಕುಲು 4 ಜನ ಇಪ್ಪುಡು ಎಂಕ್ಲನ ಮದ್ಮೆ ಆನಾಗ ಅವೇ ಒಂಜಿ ಖುಷಿ ಆಗಲ್ನ ಆಶೀರ್ವಾದನ ನಮಕ್ ಮುನ್ನಡೆ ಸಾರ ಸಾಧ್ಯ ಆಗಲ್ನ ಆಶೀರ್ವಾದ ಇತ್ತನ ನಮ್ಮ ಮಾತ್ರ ಲೈಫುಡು ದುಂಪೋರ ಸಾಧ್ಯ ನಮಕ್ ಒಂಜಿ ಎಡ್ಡೆ ಆಶೀರ್ವಾದ ತಿಕ್ಕಂಡ ನಮ್ಮ ಲೈಫುಡು ದುಂಪೋರ ಸಾಧ್ಯ ಆಪುಂಡು ಇಜಿಂಡ ಓಂತೆ ಬಂಗದ ವಿಷಯ ಕೆಲವು ಜನಲ ಇತ್ತೆ ಪನೋಲಿ ಇತ್ತೆ ಕೆಲವು ಜನ ಓಲೋಲ ಮದ್ಮೆ ಆಪೇರು ನಮ್ಮನ ಲೆಕ್ಕ ಕೆಲವು ಜನ ದೇವಸ್ಥಾನದ ಪೂರ ಮದ್ಮೆ ಆಪೇರು ಅಕುಲ್ ಜೀವನ ಮಲ್ತೊಂದು ಇಜ್ಜೆರ ಅಂಚೆ ಇಂಚ ಬಂದು ಪನೋಲಿ ಆಂಡ ನಮಕ್ ನಮ್ಮನ ಲೈಫುಡ್ ಒಂಜಿ 4 ಜನ ಎದುರು ನಮ್ಮ ಮದ್ಮೆ ಆಪುನ ಮಸ್ತ್ ಇಂಪಾರ್ಟೆಂಟ್ ಇತ್ತದ ಕಾಲಡ್ ಐಕ್ ಪನ್ಪಿನ ಸೊ ನಿಗಲ್ ಲವ್ ಮ್ಯಾರೇಜ್ ಆವುಡೊಂದು ಇತ್ತಂಡ ನಿಗಲ್ ಪೋದು ಇಲ್ಲಡು ಫಸ್ಟ್ಗೆ ಒಪ್ಪಿಸಾಲೆ ಮದ್ಮೆ ಇಂಚೆ ಇಂಚ ಒಪ್ಪಾಲೆ ಮದ್ಮೆ ಆವೊಂದುಲ್ಲೆ ಅಥವಾ ಇಂಚೆ ಇಂಚ ಲವ್ ಮಲ್ತೊಂದುಲ್ಲೆ ಯಾ ಮದ್ಮೆ ಆವಡ ಅಂತ ಫಸ್ಟ್ಗೆ ಪರ್ಮಿಷನ್ಗೇನು ಅಲ್ಲೇ ದಯಗ್ ಪಂಡ ಅಪ್ಪ ಅಮ್ಮನ ಖುಷಿ ತೆದುರುಡು ದಾಲ ಖುಷಿ ಇಜ್ಜಿ ನಮ್ಮಂತೂ ತಪ್ಪು ಮಂದ ಆತಂಡು ನಮ್ಮನ ಅಂಚಿನ ತಪ್ಪು ಬೇತಕುಲ್ ಮಲ್ಪರ ಬಲ್ಲಿಯಿಂದ ನಮ್ಮ ಪನ್ಪುನ ಬೊಕ್ಕ ಇಂಚಿನ ಪಂಡ ಈ ಕಾಲೇಜಿಡ್ ಕೆಲವು ಲವ್ಸ್ ಮಾತ ಆಪುಂಡು ನಮ್ಮ ಅವೇನು ಸೀರಿಯಸ್ ಆದದೇತು ಒಂದು ಲವ್ ಮ್ಯಾರೇಜ್ ಆಯ ಅಂಚನೆ ಕೆಲವು ಜನ ಅವೇನು ಸೀರಿಯಸ್ ಆದ ಗೆತನು ಜರಿ ಕೆಲವು ಜನ ಬುಡ್ಪೇರು ಸೊ ನಿಗಲ್ನ ಇಷ್ಟ ನಿಗಲಿಗೆ ಅವೇನು ಮುಂದುವರಿಸ ಅವ್ರ ಇಷ್ಟ ಇತ್ತಂಡ ಲವ್ ಮ್ಯಾರೇಜ್ ಅವಡೆಂದಿತ್ತಂಡ ಇತ್ತೆ ಕೆಲವು ಜನಕ್ಕೆ ನಮ್ಮನ ಲೆಕ್ಕನೆ ಕಾಲೇಜಿಗೆ ಲವ್ ಮತ್ತು ಆಪುಂಡು ಅಕ್ಕಲು ಎಂಚಿನ ಮಲ್ಪಲೆ ಪಂಡ ನಮ್ಮನ ಲೆಕ್ಕ ಅರ್ಜೆಂಟ್ ಮಂತದ್ದು ಮದ್ಮೆ ಅವರ ಪೋಡ್ಚಿ ಟೈಮ್ ದೆತ್ತೊಂಡೆ ನಿಗಲ ಲೈಫ್ ನಿಗಲ್ ಸೆಟ್ಲ್ ಆಲೆ ನಮಕ್ ಕೆಲವು ಪ್ರಾಬ್ಲಮ್ಸ್ ಇತ್ತಂಡು ಪಂದು ನಮ್ಮ ಮದ್ಮೆ ಆಯ ನಿಗಲು ಅಂಚ ಮಲ್ಪಾರ ಪೋಡ್ಚಿ ನಿಗಲ್ನ ಲೈಫ್ ಸೆಟ್ಲ್ ಆಲೆ ಫಸ್ಟ್ಗೆ
ಬೊಕ್ಕ ಸೆಟ್ಲ್ ಆಯ್ಬೊಕ್ಕ ನಿಗಲ್ನ ಕಾರಣಿಗಳು ಉಂತುಲೆ ಅವಾಯ್ ಬೊಕ್ಕ ಇಲ್ಲದಕ್ಲೆಗ್ ಒಪ್ಪಿಸಾದ್ ಮದ್ಮೇಲೆ ಉಂದು ಒಂಜಿ ಎಡ್ಡೆ ಲವ್ ಮ್ಯಾರೇಜ್ ಆಪುಂಡು. ಅಂಚನೆ ಲವ್ ಕಮ್ ಅರೇಂಜ್ ಆಪುಂಡು. ಇಜಿಂಡ ಖಾಲಿ ಲವ್ ಮ್ಯಾರೇಜ್ ಆವೊಂದುಂಡ ಕೆಲವೊಂಜಿ ನಮಕ್ ಕಾಪಿನ ಅಂಚಿತ್ತಿನ ಫೀಲಿಂಗ್ಸ್ಲ ನಿಕ್ಲೆಗ್ ಆವು ಏರ್ಲ ಇಪ್ಪಂದ ಅಂಚಿತ್ತಿನ ಫೀಲಿಂಗ್ಸ್ ನಿಕ್ಲೆಗ್ ಹಾಡು ಅಂಚೆ ಇಪ್ಪನಾಗ ಕೇರ್ಫುಲಿ ಅದು ನಿಗಲ್ ಇಲ್ಲದಕ್ಲೆ ಪೂರ ಒಪ್ಪಿಸಾದ್ ಲವ್ ಮ್ಯಾರೇಜ್ ಆಲೆ ಅಪ್ಪಗ ನಿಗುಲ್ಲ ಖುಷಿ ಟಿಪ್ಪರು ನಿಗಲ್ ಇಲ್ಲದಕ್ಕುಲ್ಲ ಖುಷಿ ಟಿಪ್ಪೇರು. ಅರೇಂಜ್ ಮ್ಯಾರೇಜ್ ಆತ್ ನಕ್ಕಲ್ನ ಬಗ್ಗೆ ಪಾತೆರ್ಗ ಇದು ಅರೇಂಜ್ ಮ್ಯಾರೇಜ್ ಇಡೀ ಪ್ರಪಂಚಡ್ ಅರ್ಧಕ್ಕರ್ಧ ಜನತ ಅರೇಂಜ್ ಮ್ಯಾರೇಜ್ ಆತನು ಅಥವಾ ಅರ್ಧ 30% ಅರೇಂಜ್ ಮ್ಯಾರೇಜ್ ಆದಿಪ್ಪೇರು. ಇಲ್ಲದಕ್ಕಳು ಪನ್ಲೆಕ ಇಲ್ಲದಕ್ಕಳು ಇಷ್ಟ ಮಂತಿಲೆಕ ಪೂರ ಆದಿಪ್ಪೇರು. ಸೊ ಅಂಚ ಪಂದ್ ಅರೇಂಜ್ ಮ್ಯಾರೇಜ್ಲ ಮಸ್ತ್ ಎಡ್ಡೆ ಅರೇಂಜ್ ಮ್ಯಾರೇಜ್ ಆತನಕುಲ್ಲ ಎಡ್ಡೆಡು ಉಲ್ಲೇರಂತ ಯಾನ್ ಎಪ್ಪೊಗ್ಲ ಪನ್ಪುಜಿ ದಾಯಕ್ ಪಂಡ ಯಾನ್ ಮಸ್ತ್ ಎಕ್ಸಾಂಪಲ್ ತೂತೆ ಅರೇಂಜ್ ಮ್ಯಾರೇಜ್ ಆದ್ ಇತ್ತೆ ಡೈವರ್ಸ್ ದೇತೊಂದಕ್ಲ ಮಸ್ತ್ ಎಕ್ಸಾಂಪಲ್ ಏನಡ ಉಂಡು. ಯಾನ್ ದಾಯಕ್ ಪನ್ಪೆಂಚ್ ಪಂಡ ಇತ್ತ ಕೆಲವು ಜನ ಇಲ್ಲದ ಖುಷಿಕ್ ಅಥವಾ ಇಲ್ಲದ ಸ್ಯಾಟಿಸ್ಫ್ಯಾಕ್ಷನ್ಗೋಸ್ಕರ ಪಪ್ಪ ಅಮ್ಮ ಪನ್ಯ ಮದ್ಮೆ ಪೂರ ಆಪೇರು. ಬಟ್ ಆಣನ ಮೈಂಡೆಡ್ ಬೇತನಿಪ್ಪುಂಡು ಅಥವಾ ಆಣನ ಪಿರದ ಬಿಹೇವಿಯರ್ ಪೂರ ಎಂಚಂದ್ ಪಂದ್ ಗೊತ್ತಿಪ್ಪುಜಿ. ಅರೇಂಜ್ ಮ್ಯಾರೇಜ್ ಆಪುನ್ ಪಂಡ ಅವೇ ಇತ್ತೆ ಲವ್ ಮ್ಯಾರೇಜ್ ಆತ್ ನಕ್ಲೆ ಕಾಂಡಲ ಒಂಜಿ ಗೊತ್ತಿಪ್ಪುಂಡು ಎನ್ನ ಆಣ ಎಂಚ ಇಪ್ಪುವೆ ಅಥವಾ ಆಣನ ಬಿಹೇವಿಯರ್ ಎಂಚ ಉಂಡು ಆಣ ಈನೆ ಇಷ್ಟ ಮಲ್ಪುಜೆ ಪೂರಲ ಒಂಜಿ ಪೊಣ್ಣ ಗೊತ್ತಿಪ್ಪುಂಡು. ಆಯ್ನ ಬಿಹೇವಿಯರ್ A to Z ಪೊಣ್ಣ ಗೊತ್ತಿಪ್ಪುನ ಇಡ್ದು ಅಗಲ್ನ ಲೈಫು ನಲ್ಲ ಹೊಂದಾಣಿಕೆಡ್ ಪೋರ ಸಾಧ್ಯ ಆಪುಂಡು. ಅವೇ ಅರೇಂಜ್ ಮ್ಯಾರೇಜ್ ಆದಿಪ್ಪುನಂಗೆ ಎಂಚ ಪಂಡ ಆಣ ಪೊಸತ್ ಪೊಣ್ಣುಲ ಪೊಸತ್ ಆಣ್ ಪೊಣ್ಣಗ ಕನೆಕ್ಟ್ ಇಪ್ಪುಜಿ ಪೊಣ್ಣು ಆಣ ಕನೆಕ್ಟ್ ಇಪ್ಪುಜಿ ಪೂರಲ ಪೊಸತ್ ಅಕಲ್ನ ಲೈಫುಡು. ಅಂಚಿತ್ನ ಪೊರ್ತುಗು ಒರಿ ನಂಬಿಕೆ ದೀದು ಒರಿ ಹೊಂದಾಣಿಕೆ ಮಲ್ತದು ಅಂಚಿತ್ನ ಪೊರ್ತುಗು ಮೆಲ್ಲ ಮೆಲ್ಲ ಹೊಂದಾಣಿಕೆ ಮಲ್ತೊಂದು ಪ್ರೀತಿ ಮಲ್ತೊಂದು ಪೋಂದಿಪ್ಪುನಗ ಅಕಲ್ನ ಲೈಫ್ಲ ಎಡ್ಡೆ ಇಪ್ಪುಂಡು. ಸೊ ಅರೇಂಜ್ ಮ್ಯಾರೇಜ್ಲ ಒಂಜಿ ಲೆಕ್ಕಡು ಬೆಸ್ಟೇ ಯಾನ್ ಎಡ್ಡೆ ಇಜ್ಜಿಂದು ಪನ್ಪುನತ್ತು ಆಂಡ ಅರೇಂಜ್ ಮ್ಯಾರೇಜ್ ಆತ್ನಕುಲು ಪೂರ ಜನಲ ಎಡ್ಡೆಡುಲ್ಲೇರನ್ ಯಾ ಪನ್ಪುನತ್ತು. ಸೊ ಕೆಲವು ಜನ ಪನ್ಪುನವೇನು ಕಟ್ಟಬೂರ್ದು ಕೆಲವು ಅರೇಂಜ್ ಮ್ಯಾರೇಜ್ ಆಪೇರು ಅಂಚಿತ್ನ ಕುಲ್ಲ ಪನ್ಪುನು ಒಂಜಿ ಎಡ್ಡೆಡ್ ನಿಗಲ್ನ ಲೈಫು ಲೀಡ್ ಮಲ್ಪುನ ಅಂಚಿತ್ನ ಕೆಪಾಸಿಟಿ ಆಗಿ ಉಂಡ ಇಜ್ಜಂದು ಅರೇಂಜ್ ಮ್ಯಾರೇಜ್ಲ ಅವು ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು. ಲವ್ ಮ್ಯಾರೇಜ್ ಆಪುನ ಪೊಣ್ಣು ಅಥವಾ ಆಣ್ಲ ಅಂಚನೆ ನಿಗಲಿಗೆ ಕೆಲವೊಂಜಿ ಸಜೆಷನ್ ಈನ ಪನ್ರ ಇಷ್ಟ ಮಲ್ಪ ಪಂಡ ನಿಗಲು ಲವ್ ಮ್ಯಾರೇಜ್ ಆಪುನುಂದಾಂಡ ಫಸ್ಟ್ಗೆ ನಿಗಲು ಒಂಜಿ ಮೈಂಡೆಡ್ ಥಾಟ್ ದೀವನ್ಲೆ ಎಂಕಲ್ ಯಾನ್ ಲವ್ ಮಲ್ಪುನುಂದಾಂಡ ಅಥವಾ ಕೆಲವು ಜನಕ್ಕಿಪ್ಪುಂಡು ಯಾನ್ ಲವ್ ಮ್ಯಾರೇಜ್ ಆಪುನಂಡ ಮೆರೇನೆ ಲವ್ ಮ್ಯಾರೇಜ್ ಆಪುನು ಮೆರೇನೆ ಮ್ಯಾರೇಜ್ ಆಪುನು ಅಥವಾ ಆಣ್ ಆಗಿತ್ತಂಡ ಮೊಲೆನೆ ಯಾನ್ ಮದ್ಮೆ ಆಪುನು ಮೊಲೆನೆ ಲವ್ ಮ್ಯಾರೇಜ್ ಆಪುನು ಅಂಚೆ ಇಂಚ ಪೂರ ಪಂದ ಇಪ್ಪುಣತ ಅಂಚೆ ಇಪ್ಪುನಾಗ ನಿಗುಲು ಫಸ್ಟ್ಗೆ ಒಂಜಿ ಮೈಂಡೆಡ್ ಥಿಂಕ್ ಮಲ್ತೊಂಡ್ಲೆ ಎಂಚಿನ ಪಂಡ ನಿಗುಲು ಫಸ್ಟ್ಗೆ ಸೆಟ್ಲ್ ಆದ ಲೈಫ್ನ ಬೊಕ್ಕ ಮುನ್ನಡೆಸಾಲೆ. ಮ್ಯಾರೇಜ್ ಆವೋಡಿ ಅಥವಾ ಅಗ್ಲೇನೆ ಲವ್ ಮ್ಯಾರೇಜ್ ಆವೋಡು ಅಥವಾ ಬೇತೆ ಎರೆಲ್ಲ ಯಾನ್ ಆಪುಜಿ ಅಗ್ಲೇನೆ ಮದ್ಮೆ ಆವೋಡು ಅಥವಾ ಅಲೇನೆ ಮದ್ಮೆ ಆವೋಡಂದು ನಿಗುಲು ಎನ್ನೊಂದಿತ್ತನ ನಿಗುಲು ಫಸ್ಟ್ ಆಫ್ ಆಲ್ ಪೋದು ಅಪ್ಪ ಅಮ್ಮಗೆ ಇಂಚೆ ಉಂಡು ಪಂದು ಪೂರವೆಲ್ಲ ನಿಗಲ್ನ ಮನಸ್ಸು ದೀದು ಒಂಜಿ ಫ್ರೆಂಡ್ಲಿ ಲೆಕ್ಕ ಫೀಲ್ ಆದು ಪೂರಲ ನಿಗಲ್ನ ಅಪ್ಪ ಅಮ್ಮನ ಎದುರು ಶೇರ್ ಮಲ್ಪಲೆ ಬೊಕ್ಕಡ್ ಕುತೊಂದು ಡಿಸ್ಕಷನ್ ಮಲ್ಪಲೆ ಪಾತೆರ್ಲೆ ಇಲ್ಲದಕುಲು ಒರಿ ಇಲ್ಲಾಡ್ ಪೂರ ಪಾತೆರ್ದು ಡಿಸ್ಕಷನ್ ಮಲ್ತದ ನಿಗಲ್ನ ಲೈಫನ್ನು ಮುನ್ನಡೆ ಸಾರ ಪೋಲೆ ಅವು ಒಂಜಿ ಹೆಲ್ದಿ ಲವ್ ಮ್ಯಾರೇಜ್ ಅಥವಾ ಹೆಲ್ದಿ ಅರೇಂಜ್ ಮ್ಯಾರೇಜ್ಗೆ ಕಾರಣ ಆಪುಂಡು. ಆಯಿನಾತ್ ಲವ್ ಮ್ಯಾರೇಜ್ ಆಪುನಕ್ಲಿಗೆ ಒಂಜಿ ಎಡ್ಡೆ ಸಜೆಷನ್ ಈನ ಕೊರ್ರೆ ಇಷ್ಟ ಪನ್ಪೆ ಪಂಡ ಆಯಿನಾತ್ ಲವ್ ಮ್ಯಾರೇಜ್ ಆಪುನಕಲು ನಿಗಲೆ ಇಲ್ಲಾಡು ಒಪ್ಪಿಸಾದೆ ಮದ್ಮೇಲೆ ಒಂಜಿ ಪಟ್ಟದಿ ಒನ್ಲೆ ನಿಗಲು ಇಲ್ಲಾಡು ಒಪ್ಪಿಸಾದೆ ಯಾನ್ ಲವ್ ಮಲ್ತದ್ದು ಮದ್ಮೆ ಆಪುನು ಇಲ್ಲಾಡು ಉಪ್ಪುಂಡ ಮಾತ್ರ ಯಾನ್ ಮದ್ಮೆ ಆಪುನು ಅಂಚ ಮೈಂಡೆಡ್ ಫಸ್ಟ್ ಆಫ್ ಆಲ್ ಅದು ಥಾಟ್ ಪತ್ತೊನ್ಲೆ ಇಜಿನ ನಿಗಲ್ನ ಮೈಂಡ್ ಒಡೆ ಡೈವರ್ಟ್ ಆಪುನ ಕಾರಣ ಇಪ್ಪುಂಡು ಐಕಾದೆ ಯಾ ಪನ್ಪುನು ನಿಗಲ್ ಫಸ್ಟ್ಗೆ ತೆರಿಯೊನ್ನೆ ಏನ ಪಂಡ ಅಗ್ಲೇನೆ ಮದ್ಮೆ ಆವಡು ಅಥವಾ ಅರೇನೆ ಮದ್ಮೆ ಆವಡು ಪಂದು ಮಂಡೆಡ್ ಥಾಟ್ ದಿಯೋದಿತ್ತಂಡ ಅಕ್ಲೇನ ಇಲ್ಲದಕ್ಲೆಲ್ಲ ಅಂಚನೆ ಒಪ್ಪಿಸಾದೆ ಮದ್ಮೆ ಆವಡು ಪಂದು ಮೇನ್ ನಿಗಲ್ನ ಮಂಡೆಡ್ ಥಾಟ್ ದಿಯೋನ್ಲೆ ಇಜಿನ ನಿಗಲ ಮನಸ್ಸು ಒಡೆ ಪೋಪುನ ಡೈವರ್ಟ್ ಆಪುನ ಅಥವಾ ಎಂಚಿನ ನಿಗಲ್ ದಾದ ಪ್ರಾಬ್ಲಮ್ಸ್ ಮಲ್ತೊನ್ನೇಕು ಒಂದೇ ಮೇನ್ ಕಾರಣ ಆಪುಂಡು ಐಕಾದ ಪನ್ಪುನ ದಾದ ಪಂಡ ಕೆಲವು ಲವ್ ಮ್ಯಾರೇಜ್ ಅವರ ಒಪ್ಪುಜೇರ್ ದಾಯಕ್ ಪಂಡ ಮೇನ್ ಕಾರಣ ಇಪ್ಪುಂಡು ದಾದ ಪಂಡ ಇಂಟರ್ ಕ್ಯಾಸ್ಟ್ ಮ್ಯಾರೇಜ್ ಆದಿಪ್ಪುಂಡು ಅಂತರ್ಜಾತೀಯ ಮದ್ಮೆ ಆದಿಪ್ಪುಂಡು ಅಂಚೆ ಇಪ್ಪುನಾಕ ಇತ್ತ ಪ್ರಪಂಚದ ಪೂರಲ ಜಾತಿಯೇ ತೂಪೇರು ಮದ್ಮೆ ಆವಡ್ದುಂಬು ಅಲ್ಲ ಬೇತೆ ಜಾತಿ ಮೊಲ್ಲ ಬೇತೆ ಎಮ್ಮೆನ ಬೇತೆ ಜಾತಿಗೆ ಮದ್ಮೆ ಇಂಚ ಆಪುಂಡು ಅಂಚೆ ಇಂಚ ಪಂದು ಯೋಚನೆ ಮಂತೊಂದಿಪ್ಪೇರು ಅಂಚಿತ್ತಿನ ಕಾಲಡ್ ನಿಗುಲು ಕೆಲವು ಯೋಚನೆ ಮಂತದ್ದು
ನಿಕಲೆಗ್ ಒಪ್ಪಿಗೆ ಇತ್ತಂಡ ಮಾತ್ರ ಮದ್ಮೆ ಅವರ ಅವಕಾಶ ಕೊರ್ಲೆ ಪಂದ ಅಪ್ಪ ಅಮ್ಮಗೆ ಪನ್ಪೆ ಬೊಕೆಂಚಿನ ಪಂಡ ಕೆಲವು ಜಂತ ಇಲ್ಲಾಡು ಪುರದ ಆಲ ಈ ರಿಸ್ಟ್ರಿಕ್ಷನ್ ಮಾತ ಇಪ್ಪುಜಿ ಇಷ್ಟಪತ್ತದ ಮದ್ಮೆ ಅಲ್ಲ ಅಂಚನೆ ನಿಕಲಿಗೆ ಇಷ್ಟಪತ್ತಿನ ಮದ್ಮೆ ಅಲ್ಲಿ ಅಣ್ಣನಿಗೆ ಎಡ್ಡೆಡಿತ್ತನ ಹಾಂಡು ಪಂದು ಅಂಚೆ ಇಪ್ಪುನಕ್ಲೆಗ್ ಅಂಡಲ ಮಲ್ಲೇಜಿ ನಿಕಲ್ ಲವ್ ಮ್ಯಾರೇಜ್ ಅಲ್ಲಿ ಒಪ್ಪಿಸಾದೆ ಮದ್ಮೇಲೆ ಪೂರ್ ಜಂತದ ಎದುರುಡು ಮದ್ಮೆ ಅದು ಎಡ್ಡೆಡಿಪ್ಪುಲೆ ಪಂಡ್ರೆ ಇಷ್ಟ ಮಲ್ಪುವೆ ಆಂಡ ಇಲ್ಲಾಡು ಒಪ್ಪಿಸಾವಂದೆ ಒಡೆ ಪೋದು ಏರ್ಲೆ ಪಂದೆಕ ಮದ್ಮೆ ಅವರ ಪೋರ್ಚಿ ದಯಕ್ ಪಂಡ ಅಪ್ಪ ಅಮ್ಮನಿಗೆ ದುಃಖ ಮಲ್ತದ್ದು ನಮ್ಮ ಏನೆಲ್ಲ ಸಾಧನೆ ಮಲ್ಪರ ಇಜ್ಜಿ ಐಕಾದ ಪನ್ಪುನ ಅಕ್ಕಲಿಗೆ ಬೇನೆ ಕೊರ್ದು ನಮ್ಮ ಓಡೆ ಪೋರೊಂಡತ ಅಕ್ಕಲಿಗೆ ಬೇನೆ ಕೊರ್ದು ನಮ್ಮ ಜೀವನದ ದುಂಪೋರೆಲ್ಲ ಸಾಧ್ಯ ಇಜ್ಜಿ ಅಕ್ಕಲ ಆಶೀರ್ವಾದ ಇಜ್ಜಂದೆಲ್ಲ ನಮ್ಮನ ಲೈಫುಡು ಉದ್ಧಾರ ಅವರೆಲ್ಲ ಸಾಧ್ಯ ಇಜ್ಜಿ ಅಂಚನೆ ಎಡ್ಡ ಅವರಗ್ಲ ಸಾಧ್ಯ ಆಪುಜಿ ಅಂಚನೆ ಅಗಲ್ನ ಶಾಪನೆ ನಮಕ್ ಜಾಸ್ತಿ ಮೇನ್ಲಿ ಅದು ತಟ್ಟುನು ಅಂತಂದ್ರೆ ಇಷ್ಟ ಮಲ್ಪುವೆ ಎಂಚಿನ ಪಂಡ ನಿಗಲ್ನ ಆಣ ಅಥವಾ ಪೊಣ್ಣು ನಿಗಲ ಪಾರ್ಟ್ನರ್ ಎಂಚೆ ಇಪ್ಪೇರು ಅಗಲ್ನ ಪರಿಸ್ಥಿತಿನ ಅರ್ಥ ಮಂತೊಂದ್ರ ಜಾಸ್ತಿ ಅದು ತೂಲೆ ನಿಗಲನೇ ಹಠ ಮಲ್ಪಾರ ಪೋರ್ಚಿ ಇತ ಆಣು ಪೊಣ್ಣಗ ಕೆಲವು ಅಗಲ್ನ ಪರಿಸ್ಥಿತಿಡ ಅರ್ಥ ಮಂತೊಂದು ಇಪ್ಪುಜೇರು ಅಥವಾ ಪೊಣ್ಣು ಕೆಲವೊಂದು ಆಣನ ಪರಿಸ್ಥಿತಿಡ ಅರ್ಥ ಮಂತೊಂದು ಇಪ್ಪುಜೇರು ಅಂಚಿನ ಕಾರಣ ಅವೇ ನಮ್ಮನ ಲೈಫುಡು ನಮ್ಮ ಫೇಲ್ಯೂರ್ ಅವರ ಕಾರಣ ಸೊ ಐಕದಿ ಪನ್ಪುನ ನಿಗಲ್ನ ಆಣನ ಅಥವಾ ಪೊಣ್ಣನ ನಿಗಲು ಫಸ್ಟ್ಗೆ ಅಂಡರ್ಸ್ಟ್ಯಾಂಡಿಂಗ್ ಮೇನ್ ಆದಿಪ್ಪುಂಡು ಮ್ಯೂಚುವಲ್ ಅಂಡರ್ಸ್ಟ್ಯಾಂಡಿಂಗ್ ಇತ್ತನ ಮಾತ್ರ ನಮ್ಮ ದುಂಬಾಗ ಎಡ್ಡೆ ಅವರೇ ಸಾಧ್ಯ ಸೊ ಇನಿತ ದಿನಟ್ಟು ಯಾನು ಲವ್ ಮ್ಯಾರೇಜ್ ಅಂಚನೆ ಅರೇಂಜ್ ಮ್ಯಾರೇಜ್ ಬಗ್ಗೆ ಒಂತೆ ಡಿಸ್ಕಷನ್ ಮಲ್ತೆ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲಿ ಅಂಚನೆ ಕಮೆಂಟ್ ಮಲ್ಪಲಿ ಅಂಚನೆ ಶೇರ್ ಮಲ್ಪಲೆ ಏರ್ ಮಾತ ಎನ್ನ ಪೊಸತ್ ವ್ಲಾಗ್ ತಗೊಂದುಲ್ಲಾರು ನಿಕ್ಲಿಗೆ ಎನ್ನ ವ್ಲಾಗ್ಸ್ ಮಾತ ಇಷ್ಟ ಹೊಂದಿತ್ತಂಡ ಸೊ ಸಪೋರ್ಟ್ ಮಲ್ಪಲೆ ಎಂಕೊಂಜಿ ಸಬ್ಸ್ಕ್ರೈಬ್ ಬಟನ್ ಇಡು ಪ್ರೆಸ್ ಮಲ್ಪಲೆ ನಿಕ್ಲು ಆ ಬಟನ್ ಪ್ರೆಸ್ ಮಲ್ಪನ ಮೂಲಕ ಯಾನ್ ಪಾಡಿನ ಪೂರ ವಿಡಿಯೋಲ ಯಾನ್ ಪಾಡಿನ ತಕ್ಷಣ ನಿಕ್ಲಿಗೆ ನೋಟಿಫಿಕೇಶನ್ ಮೂಲಕ ಬರ್ಪುಂಡು ಪನ್ನೊಂದು ಈ ವ್ಲಾಗನ್ನು ನಾನು ಇಡಿಗೆ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ನಿಗಳು ನೊಟ್ಟಿಗೆ ತಿಕ್ಕುವ ಅಡೆ ಮುಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.